ಅಂಚಿನಕ್ಲೆಗೆ ನಮ್ಮ ಸಪೋರ್ಟ್ಲ ಮಲ್ಪಡು ದಯಗೆ ಪನ್ನಾಗ ಹೋಬನ ಅರೆ ಜನ ಬೋಡಿಗೆ ಏ ಬೇ ಬುಲಿಪೆರಿಜ್ಜಿ ಚೈತ್ರ ಬುಲಿಪಾಯಿ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಬಿಗ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲ ಎಂಚೋಲ್ಲರು ಹುಷಾರುಳ್ಳರು ಬಂದು ಏನದಲ್ಲ ಇನ್ನು ಎಂಕಲ್ಲ ಇಲ್ಲಡೆ ಒಂಜಿ ಕತ್ತೆರಿ ಸಾನೆದಾರ ಬೈದೇರು ಅಪ್ಪಗ ಕತ್ತೆರಿ ಸಾನೆ ಮಸ್ತ್ ಅಪರೂಪ ತುಯ್ಯರೆಗೆ ದಯಪಂಡ ದುಂಬು ಎಂಕಲ್ನ ಊರು ಎಂಕಲ್ ದುಂಬು ಮಂಜನಾಡಿ ಪದೋಳಿ ಕಟ್ಟೆ ಸೈಡ್ ಇತ್ತೀನಿ ಅಪ್ಪಗ ಯಾನು ತೂ ಒಂದಿತ್ತೆ ಆ ಸೈಡ್ ಮಾತ ಬರೊಂದಿತ್ತೇರು ಯಾಪಾಲ ತಿಂಗಳ್ಗೊರ 2 ತಿಂಗಳ್ಗೊರ. ಬಟ್ ನಮ್ಮ ಇತ್ತದ ಈ ಟೈಮುಡು ನಮ್ಮ ಕೌತಿಯರ ತಿಕ್ಕೊಂದಿಜ್ಜಿ ಒಂಚೂರು ಕಮ್ಮಿ ಅಂತ ದಯಪಂಡ ಪೂರ ಮೆಷಿನ್ಸ್ ಡೇ ಐನ್ ಕತ್ತೆರಿನ ಸಾನೆ ಮಾತ ಮಲ್ತೊಂದುಲ್ಲೇರು ನಿಕ್ಲೆ ಗೊತ್ತೇ ಉಂಡು ಎಂಕಲ ಇಲ್ಲಡು ಬೀಡಿ ಕಟ್ಟನಾಕ್ಲುಲ್ಲೇರು ಇತ್ತಲ್ಲ. ಎನ್ನ ಅಮ್ಮ ಎನ್ನ ಪೊಪ್ಪ 2 ಜನ ಬೀಡಿ ಕಟ್ಟುವೆರು. ಅವು ದಾಲ ಒಂಜಿ ಐಟ್ ಕಾಸು ಮಲ್ಪೆರೆ ಅಂದ ಪನ್ಪಿನ ಒಂಜಿ ಕಟ್ಟುನತ್ತು ದುಂಬುಡ್ದು ಒಂಜಿ ಅಕ್ಕಲು ಮಲ್ತೊಂದು ಬತ್ತನಂಚಿನ ಅಕ್ಕಲ್ನ ಒಂಜಿ ಟೈಮ್ ಪಾಸ್ಗೆ ಬಡೋದು ಅಕ್ಕಲು ಮಲ್ತೊಂದುಪ್ಪನು ಅಕ್ಕಲ್ನ ಒಂಜಿ ಅಗತ್ಯತೆಗೆ ಅಕ್ಕಲು ಮಲ್ತೊಂದುಪ್ಪನು ಆತೆ ಬೊಕ್ಕ ಐಡ್ದು ಅರ್ನ ಮಲ್ತದ ದಾದಾಲ ಮಲ್ಪೊಡೊಂದತ್ತು ಅಂಡ ದುಂಬು ಎಂಕ್ಲಿನ ಎಲ್ಲಿ ಒಪ್ಪನಾಗ ಬೀಡಿ ಕಟ್ಟದೆ ಸಾಂಕದನಿ ಅಮ್ಮ ಪೊಪ್ಪ ಬೇಲೆ ಪೋಂದಿತ್ತೇರು. ಬಟ್ ಇತ್ತದ ಟೈಮ್ ಉಂಡಾರು ಪೋಂದಿಜ್ಜೆ ಚೂರು ಹೆಲ್ತ್ ಮತ್ತು ಇಶ್ಯೂ ಇತ್ತು ನೆಡ್ದವರಾರೆಗೆ ಬೇಲೆಗಿತ್ತ ಆತ ಪೋಂದಿಚ್ಚೇರು ಇಲ್ಲಡೆ ಇತ್ತದು ಎಂಕಲ್ ಬೀಡಿ ಕಟ್ಟೊಂದು ಅಂಚ ಮಾತ ಉಲ್ಲೆರಾರು ಅಂಚ ದುಂಬಿ ಎಲ್ಲಿ ಒಪ್ಪುನಾಗ ಎಂಕಲ್ ಮಾತ ಮಸ್ತ್ ತಿರ್ತ ಮಟ್ಟಡು ಇತ್ತ ಅಪ್ಪಗ ಎನ್ನ ಅಮ್ಮ ಮತ್ತು ಬೀಡಿ ಕಟ್ಟದೆ ಎಂಕ್ಲಿನ ಮತ್ತು ಶಾಲೆ ಕಲ್ಪದನಿ ಪೊಪ್ಪ ಲಂಚನೆ ಪೊಪ್ಪ ಅಪ್ಪಗ ಬೇಲೆ ಪೋಂದಿತ್ತೇರು ಆ ಟೈಮಡು ಐಡ್ದು ಬೊಕ್ಕಾರೆಗೆ ಚೂರು ಒಂಜಿ ಬೇಲೆ ಮಲ್ಪನಾಗ ಚೂರು ಬೂರ್ದು ಫ್ರ್ಯಾಕ್ಚರ್ ಅದು ಹಿಡ್ದು ಹೋಗ್ತಾರೆ ಕರೆಕ್ಟ್ ಜಾಬು ಮಾತ ಪಯರ ಒಂದಿಚ್ಚಂಡು ಅಂಚ ಅದು ಇತ್ತೆ ಅವೇ ಹಿಂಗೆ ಕತ್ತೆರಿ ಸಾನೆ ತೂನಾಗ ಹಿಂಗೆ ಒಂಜಿ ದುಂಬದ ಮೆಮೊರೀಸ್ ಮಾತ ನೆನೆಪಾಂಡು ಐನೊಂಜಿ ನಿಕ್ಲಿಗೆ ತೋಜಾಗ ಪಂಡದು ಇತ್ತದ ಟೈಮುಡು ಐನು ಮಲ್ಪುನಕ್ಲು ಬಾರಿ ಕಮ್ಮಿ ಜನ ಅಂಚ ಒಂಜಿ ಅಪರೂಪ ಒಂಜಿ ತಿಕ್ಕನೆ ಹೆಂಗೆ ಅಂಚ ಐನೊಂಜಿ ನಿಕ್ಲೆಗ್ ಐತ ಒಂಜಿ ವಿಷಯನ ತೆರಿಪಾಗ ಪಂಡದು ಅಂಚ ನಿಕ್ಲನ ಇಲ್ಲರ್ಲ ಏರನ್ಲ ಬೀಡಿ ಕಟ್ಟುನಕ್ಲು ಇತ್ತೆರ್ ನನ್ನ ಕಮೆಂಟ್ಸ್ಡ್ ಪಾಡ್ಲೆ ಒಂಜಿ ಎಡ್ಡ ಉದ್ಯಮ ಮಸ್ತ್ ಜನಕ್ಲೆಗ್ ಒಂಜಿ ಬಂಜಿದ ಬಡವನು ಒಂಜಿ ನೀಗಿಸೈನಂಚಿನ ಒಂಜಿ ಕಸುಬೋವು ದುಂಬುದ ಕಾಲೋಡು ಇತ್ತದ ಕಾಲೋಡ್ಲ ಉಲ್ಲೇರಿ ಇಚ್ಚೇರಿದಂತ ಇತ್ತ ಕಾಲೋಡ್ಲ ಮಸ್ತ್ ಜನ ಬೀಡಿ ಕಟ್ಟೊಂದೇ ಜೀವನ ಸಾಗಿಸ್ತಾ ಒಂದು ಪುನಕ್ಲು ಉಲ್ಲೇರಿ ಇತ್ತೆಲ್ಲ ಆಂಡ ಇತ್ತೆ ಮಾತ್ರ ಜಾಸ್ತಿ ಇತ್ತದ ಟ್ರೆಂಡದ ಜನಕ್ಕಳು ಆತ ಫಾಲೋ ಮಲ್ತೊಂದು ಇಚ್ಚೇರು ಅಂಡ್ಲ ಕೆಲವು ಅಲ್ಪ ಪೊಣ್ಣು ಜೋಕುಲು ಅಂಜೋಕುಲು ಐನು ತೂದು ಕಲ್ತೊಂದು ಉಲ್ಲೇರು ಅಪಗ ಎಂಗ್ಲ ಇಲ್ಲಡೆ ಬೈದನಂಚಿನ ಕತ್ತೆರಿ ಸಾನೆದಾರ್ನ ನಿಕ್ಲೆಗೆ ಅಂತ ವೀಡಿಯೋಸ್ ತೋಜವ ಶಾರ್ಟ್ಸ್ ತೋಜವ ಕಾರ್ ಒಲ್ಪದಾರ್ ದಾದಾರ್ನ ಬುಧರ್ ದಾದ ಇಂಚಿನ ಅರ್ನ ಜೀವನ ಇಂಚೊಂಡು ಮತ್ತೊಂಜಿ ಪಾತೆರ್ಪಾಗ ಕಾಕಲ್ನ ಜಾಬ್ ಅದೇ ನಮ್ಮಲ ಜಾಸ್ತಿ ಪದ್ರ ಮಲ್ಪೆರ ಬಲ್ಲಿ ಒಂಚೂರು ಪೊರ್ತು ಪಾತೆರ್ಗ ನಮ್ಮಲ ಒಂಜಿ ಅಕ್ಲೆಗೆ ಒಂಜಿ ಎಲ್ಲೆ ಮಟ್ಟದ ಬ್ಯಾರ ಕೊರಕ ಅಂಚಿನ ಅಕ್ಲೆಗೆ ನಮ್ಮ ಸಪೋರ್ಟ್ಲ ಮಲ್ಪಡು ದಯಗೆ ಪನ್ನಾಗ ನಮ್ಮ ಇತ್ತ ಪೂರವೇ ಆಧುನಿಕ ಯೋಗ ಪೂರ ಮಿಷಿನ್ಸ್ದೇ ಆವೊಂದುಂಟು ಪಂಡ ಕೈ ಕೆಲಸಗೊಂಚೂರು ವ್ಯಾಲ್ಯೂ ಕಮ್ಮಿ ಆತನು ಅಂಚಾದು ಪುನಗ ನಮ್ಮ ಇತ್ತ ಒಂಚೂರು ಸಪೋರ್ಟ್ ಮಲ್ಪಡು ಅಕ್ಕಲ್ನ ಜೀವನಗ ಬೋಡಾದು ಊರು ತಿರುಗೊಂದು ಒಂಚಿ ಈ ಬೇಲೆನ ಮಲ್ತೊಂದು ಸುಲಭ ಇಜ್ಜಿ ದಯಪಂಡ ಈ ಇತ್ತದ ದೊಂಬುದ ಅಂದೆಟ್ಟು ಅಕ್ಲೆಗೆ ಸಂಚಾರ ಮಲ್ಪೊಡು ನಾನಲ್ಲ ಕಷ್ಟ ದುಂಬು ಮಾತ ಹಳ್ಳಿ ಪ್ರದೇಶಡೆ ಜಾಸ್ತಿ ಪೋಂದಿತ್ತೇರು ಅವಾಗ ಹಳ್ಳಿ ಪ್ರದೇಶ ಗೊತ್ತುಂಡು ನೆಗ್ಲೆಗೆ ಆತ ಕೂಲ್ ಆದಿತ್ತೊಂದು ಬಟ್ ಇತ್ತ ಅಂಚದು ಇತ್ತ ಪೂರ ಮರ ಪೂರ ಪೋದು ಸಿಟಿ ಆತ ಇವಾಗ ಆ ಸಿಟಿಟ್ ಮಾತ ಪೋದು ಅಂದೇನು ಕತ್ತೆರೆ ಸಾನೆ ಬೊಕ್ಕ ಬೇಲೆನು ಮಲ್ತೊಂದು ಪೋಡು ನಾನು ಸುಲಭ ಇಚ್ಚಿ ಅಂಚ ಎಂಗಾರೆ ತೂದಾನ ಖುಷಿ ಅಂಡು ಅಂಚಾನೆ ಐತ ಬಗ್ಗೆ ನಿಕ್ಲೆಗೆ ವೀಡಿಯೋ ಮಾತ ತೋಜಾಗ ಪಂಡದ ಎಂಕಂಜಿ ಮನಸ್ಸು ದಾಂಡು ಅಂಚ ಮಾತೆರ್ಲ ಈ ವೀಡಿಯೋಸ್ ತೂಲೆ ಕಡೆ ಮುಟ್ಟಲ್ಲ ತೂವೊಂದುಪ್ಲೆ ಅಂಚನೆ ನಮ್ಮ ಪ್ರೀವಿಯಸ್ ವೀಡಿಯೋಸ್ ಮಾತ ಉಂಡು ತೂಲೆ ಮಾತ ಸಪೋರ್ಟ್ ಮಲ್ಪಲೆ ಪ್ರತಿಯೊಂಜಲ ಬೊಕ್ಕ ನಿಕ್ಲೆ ವಾ ರೀತಿದ ಕಂಟೆಂಟ್ ಬೋರ್ಡು ಪಂಡ ಎಂಕ ಕಮೆಂಟ್ ಬಾಕ್ಸ್ ಪಾಡ್ಲೆದ ಪನ್ನಗ ಎಂಕ್ಲು ಅವರ ಕನ್ಫ್ಯೂಸ್ ಆದಿಪ್ಪ ವಾ ಟೈಪ್ದ ಪಂಡ ಮಸ್ತ್ ಜನ ಕೆಲವರು ಫನ್ ಕಂಟೆಂಟ್ ಮಾತ್ರ ತೂಪೇರು ಕೆಲವರು ಟ್ರೆಡಿಷ್ನಲ್ ದಾದಾನ ತೂಯರೆ ಇಷ್ಟ ಮಲ್ಪೇರು
ಅಪ್ಪ ಎಂಕಲ್ ಮಸ್ತ್ ಕೆಲವು ಕನ್ಫ್ಯೂಸ್ಡ್ ಇಲ್ಲ ಅದೇ ಪಂಡಾಗ ಎಂಕಲ್ ಮುರೊಂದು ಯಕ್ಷಗಾನದ ವೀಡಿಯೋಸ್ ಮಾತ ಮಲ್ತು ಪಾಡ್ದಿತ್ತ ಒಂಚೆ ಎರಡು ಮೂಜಿ ದಿನದ ಬ್ಯಾಕಲ್ಲಿ ಮತ್ತು ಯಕ್ಷಗಾನದ ವೀಡಿಯೋಸ್ ಮಾತ ಮಲ್ತು ಪಾಡ್ದೆ ಬಟ್ ಆ ಜನಕ್ಕಳು ಮಸ್ತ್ ಜನ ಏನು ತೂವೊಂದು ಇಜ್ಜಿರ ಅವಾಗ ದಯಗೊಂದು ಗೊತ್ತಿಲ್ಲ ನಮ್ಮ ಊರದ ಕಲೆನು ನಾವು ಒಂಜಿ ತೋಜಾವಡು ಪನ್ಪಿನ ಒಂಜಿ ಉದ್ದೇಶೋಡು ವೀಡಿಯೋ ಮಲ್ತು ಪಾಡ್ನೆ ಅಪ್ಪ ಮಸ್ತ್ ಜನ ಏನು ತೂತುಜೇರು ಅವಾಗಲಿಗೆ ರೀಚ್ ಆತುಜ ಇಂಚಿನದ ಅದಂಗೆ ಗೊತ್ತುಜಿ ಬಟ್ ನಮ್ಮ ಪ್ರಯತ್ನ ಮಲ್ದ ತೂಲೆ ಸಪೋರ್ಟ್ ಮಲ್ಪಲೆ ನಮಕ್ ಐನಾತ್ ನಿಕಲ್ನ ಫ್ರೆಂಡ್ಸ್ ಆವಡು ಫ್ಯಾಮಿಲೀಸ್ ಆವಡು ನಮ್ಮ ವೀಡಿಯೋಸ್ ತುಯ್ಯರ ಪಾಲನೆ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಹೆಂಗೆ ಗೊತ್ತುಂಡು ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ದಯಪಣ್ಣಗೆ ಎಂಕಲ್ ಒಂಜಿ ವೀಡಿಯೋ 1 lakh ಸಮಥಿಂಗ್ ಪೋದಿತ್ತಾನೆ ಒಂಜಿ ಸಚಿನ್ ಅತ್ತ ಜನ ಒಂಜಿ ನಮ್ಮ ಮದಿಮೆದ ವೀಡಿಯೋ 1,22,000 ಮುಟ್ಟ ಜನ ತೂತೇರು ಬಟ್ ಆತ್ ಜನಟ್ಟು ಒಂಜಿ 50,000 ಜನ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ದಲ್ಲ ಎಂಕ್ಲೆ ಖುಷಿ ಆಯ್ತು ಬಟ್ ಏರ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಜಸ್ಟ್ 2 year ಪೋಯರ್ರಿ ಬಟ್ ಅಂಚ ಮಲ್ಪೊರ್ಚಿ ದಾಲ ಇಜ್ಜಿ ನಿಕ್ಲೆಡ್ದ ಆಪಿನ ಒಂಜಿ ಎಲ್ಲೆ ಒಂಜಿ ಹೆಲ್ಪ್ ಎಂಕ್ಲೆದ ಒಂಜಿ ಸಬ್ಸ್ಕ್ರೈಬ್ ಆಯ್ತು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತದು ಒಂಜಿ ನೋಟಿಫಿಕೇಷನ್ ಬೆಲ್ ಹಾಕಣ್ಣ ಆತಿ ದಯಪಂಡ ಎಂಕಲ್ನ ಅಪ್ಡೇಟ್ಸ್ ನಿಕ್ಲೆ ಬರೋದು ಉಪ್ಪುಂಡು ಆತಿ ಬಕ್ ಐಟ್ ನಿಕ್ಲೆಗೆ ದಾಲ ಲಾಸ್ ಇಜ್ಜಿ ಅಂಚ ಪಂಡದು ಎಂಕ್ಲೆಗ್ ಲಾಭ ಇಜ್ಜಿಂದತ್ತೆ ಲಾಭ ಉಂಡು ಲಾಭ ಪಂಡ ಎಂಕಲ್ನ ವ್ಯೂವರ್ಸ್ ನಕ್ಲೆಗ್ ಎಂಕಲ್ನ ಕಂಟೆಂಟ್ ಎತ್ತಾಯಿರ ಎಂಕ್ಲೆಗ್ ಒಂದು ಸುಲಭ ದಾರಿಯಿಂದ ಆತಿ ಅಪ್ಪಾಗ ಸಪೋರ್ಟ್ ಉಪ್ಪಡು ನಿಂಕಲ್ನ ಸಪೋರ್ಟ್ ಮಲ್ಪಲೆ ದಯ ಮಲ್ತದು ಮಸ್ತ್ ಬಂಗ ಉಂಡು ನಾನು ಕೂಡ ಪನೋಡು ಇಚ್ಚಿ ಕಂಟೆಂಟ್ ಮಲ್ಪೆರೆ ಕಷ್ಟ ಉಂಡು ಅಪ್ಪಾಗ ಪನೋಲಿ ನಮಕ್ ಡೈಲಿ ಪಾಡ್ಲೆ ಬಟ್ ಡೈಲಿ ಪಾಡೋದು ಅಂಡ ನಿಂಕಲ್ನ ಸಪೋರ್ಟ್ ಜಾಸ್ತಿ ಇತ್ತು ನಾನು ಎಂಕ್ಲೆ ಖುಷಿ ಆಗ್ಬೋದು ವೀಡಿಯೋ ಮಲ್ಪುಗ ಬಟ್ ಓನ ಮಲ್ತದ ಒಂಜಿ ವೀಡಿಯೋ ನಮಕ್ ಒಂಜಿ ಇದು ಯಕ್ಷಗಾನದ ವೀಡಿಯೋ ಎಂಕ್ಲೆ ಇಡೀ ರಾತ್ರಿ ನಿದ್ರೆ ಕಜಿ ಹಿಡ್ದು ಪಾಡ್ದ ಬಟ್ ಇನ್ನು ತೂಯಿನಿ ಖಾಲಿ ಒಂಜಿ ಸಾವಿರ ಜನ ಯಾವ ಜೊತೆ ಮಸ್ತ್ ಜನ ತೂಂಡೆ ಎಂಕ್ಲೆಲ್ಲ ಖುಷಿ ಅವನು ಸಾರ್ಥಕ ಮಲ್ತ ಪಾಡ್ನೆಕ್ ಬಟ್ ತೂಯಿಜಿಂದ ನನ್ನ ಮನಸ್ಸಿಗೆ ಚೂರು ಬೇಜಾರಾಪಣದತ್ತು ದಾದ ನಾಂಚಿ ಓಕೆ ಅಪಕ ಕತ್ತೆರೆ ಸಣ್ಣದಾರ ಬೈದಿರು ಆರೆ ನಾ ವೀಡಿಯೋಸ್ ತೂಕ ನಮ್ಮ ಆರೆ ಇಂಚಿನ ಮಾತ ಮಲ್ತೊಂದುಲಿರನ್ ತೂಕ ಬಲೆ ಪೋಪನ ಆರುನೊಟ್ಟಿಗೆ ಸಾನಾಗೆ ಕಲ್ಪನೆ ಹಾಂ ಪೋಪನ ಅರೆ ಜನ ಬೋಡಿಗೆ ಹೆಲ್ಪ್ಗೆ ಜನ ಬೋಡಿಗೆ ಪೋಪನ Bulipele ಚೈತ್ರ ಬಲಿಪಾಯಿನಿ ಏತಂడి ಟೋಟಲ್ ಓ 250 ಟೋಟಲ್ ಇನ್ನು ಬುಧರಿಂಚ ಒಮ್ಮದ ಇಲ್ಲಿ ಅಂದ ಏತು ವರ್ಷ ದಿಂಚನು ಅಂತಂದುಲ್ಲಾರಿ
30 ವರ್ಷದ ಇಂಚ ಮಂತೊಂದುಲ್ಲ ಒಂದುವೇ ಬೇಲೆ ನಮ್ಮ ಕೊರೋನಾ ಟೈಮ್ ಮತ್ತೆ ಎಂಚ ಹಿರೇಗೆ ಕಮ್ಮಿ ಆತೆ ಬೇಲೆ ಮತ್ತು ಅಪ್ಪಗೆ ದಾದ ಮಲ್ತ ಅಂತಾರೆ ಜೀವನಾಗೆ ಅದೇ 30 ವರ್ಷದ ಇಂಚ ಮಂತೊಂದುಲ್ಲ ತೊಂದರೆ ಜಿ ಫ್ಯಾಮಿಲಿ ನಡ ಪಾಯರ್ ಅಂದೆ ಅದೇ ಇತ್ತೆ ಪೈಡಿಂಗ್ ಮತ್ತೆ ಅಪ್ಪಂದಿಲ್ಲ ಬಸ್ಸು ಹಾಂ ಅಂಚ ಮದಿಮೆ ಅದು ಜೋಕ್ಲು ಎರಡು ಜೋಕ್ಲು ಉಳ್ಳೇರು ಕಲ್ತೊಂದುಲ್ಲೇರ ಎಲ್ಲೆಲ್ಲ ಜೋಕ್ಲು ಹಾಂ ಅದೇ ಇಲ್ಲಿ ಅಂಚ ಇತ್ತೆ ತಗೊಟ್ರೆ ಇಲ್ಲಬ್ರ ತಗೊಟ್ರಿ ಇಂಚಿಗೆ ಬರೊಂದು ಪುನೀರು ತಿಂಗಳು 15 ತಿಂಗಳು ಅದೇ ಬೇತೆ ಒಂಚಿ ಮಾತ ಬೋಪಾರ್ ಸೋಮವಾರ ಹೊಸಂಗಡಿ ಹಾಂ ಶನಿವಾರ ಅದೇ ದಿನಟೊಂಜಿ ತೊಂದರೆ ಜಿ ಖರ್ಚಿಗೆ ತಿಕ್ಕೊಂಡು ಅದೇ ಲೈಫ್ ಅದೇ ದವೆ ಒಂದು ಪತ್ತೊಂದು ಬೋರ್ಡ್ ಅದೇ ಇಂಚಿ ನಡ್ತೊಂದೆ ಅದೇ ನಡ್ತೊಂದು ಅದೇ ಟ್ರಾವೆಲ್ ಮಾತೊಂದು ಬಸ್ ಟು ಇಂಚ ತಿಕ್ಕನ ಪೋಪುನ ಅದೇ 10 ರೂಪಾಯಿ 20 ರೂಪಾಯಿ ಹಾಕಿ ಲಗೇಜ್ ಅದೇ ನಗಿರುವ ದಿಕ್ಕು ಸಪ್ರೇಟ್ ಐರೆ ಕೂಡ ಈರ್ನ ಬೇತೇನೆ ನಗಲ್ ಬೇತೆ ಮುಪ್ಪ ಟೋಟಲ್ 30 ಓಡು ಒಂಜಿ ಬಸ್ ಹೋಗ್ಕೊಂಡಲ್ಲ ಅದೇ ಒಂಜಿ ದಿಕ್ಕು ಪೋಡಂಡ ಆಕೆ ಲಗೇಜ್ ಬೇಕಾದ ನೀಟೆ ಬೋಡತ್ತ ನಕಲ್ಗೆ ಜಿಯರ್ ಇಂಚು ಇದ್ದ ಸಾದಿ ಬೋಡತ್ತ ಸೀಟ್ ಒಂಜಿ ನಕಲು ಫುಲ್ಲು ಈಗ 20 ಪೂನೆ నాకు 30 ಅದೇ 50 ಪೂನೆ వెందనేట అంత కాస్త ఇక్కాను ట్రావెల్గా నంచి పోయారని అయితే సిటీ బస్ చేసినా ఈరోజు కొన్నా ఇప్పుడు దింపారు తరబడి అదే మొబైల్ తెగిచ్చిన అలాగే చూడాలి అడ్డండి కత్తి ముట్ట కత్తి అడ్డండి దుమ్ముతో కత్తి అడ్డించి కర్బాద చిల్లర చిల్లరమ్మ చిల్లరచ్చి నిన్న ముందు మొబైల్ ఉన్నది మొబైల్ పిరౌడ్ కొడుతులాగే కాండದ ಬೋನಿಯಾ ಆ ಮೊಬೈಲ್ ಪಿರೌಡ್ ಕೊಡ್ತುಲಾಗೆ ಆ ಮೊಬೈಲ್ ಅಲ್ಪ ಉಂಟು ಅಲ್ಲ ಪಿರೌಡ್ ದೀಪ ಸ್ವಲ್ಪ ಹೋಬನಾ ಅರೆ ಹೆಲ್ಪ್ ಜನ ಬೋಟಿಗೆ ಪೋ నేనైతే పంపిరండి అంచని తప్పితే నన్ను చూరవర్త నా ಹೆಸರು ಬೇದ ಅದೇ అభ్యాసం ఉండదు అభ్యాసం చేస్తా ಅಲ್ಲ ತೊಂದರೆ ಇಜ್ಜಿ ಒಂಜಿ ಸ್ವಂತ ಉದ್ಯಮ ಮಲ್ತೊಂದುಲ್ಲರತ್ತ ಒಂಜಿ ಖುಷಿ ಇತ್ತ ಕಾಲೋಡು ಮಾತ ಜನಕುಲು ಬೇಲೆ ಇಜ್ಜಿ ಅವು ಇಜ್ಜಿಂದು ಇಜ್ಜಿ ಬಂಡದ್ದು ಪಕ್ಕಾಡೆ ಊರ್ದಾಗಲಿ ಇಜ್ಜಿ ಪೂರ ಬೆತ್ತೆ ಊರ್ದಾಗಲಿ ಅವಂದು ಇಂಚಿನ ಉದ್ಯಮಕ್ಕೆ ಮಾತ್ರ ಸಪೋರ್ಟ್ ಒಂದು ಜಾಸ್ತಿ ಸಿಕ್ಕೋಡು ಅದೇ ಉಳ್ಳತ್ತ ಆಮೇಲೆ ಅಂದೆ ಸುಮ್ಮನೆ ಉಳ್ಳತ್ತ ಮೋಟರ್ ಸಾಂಗ್ ಗಡ್ಡೆ ಹಾಪಿಚಕ್ಕೆ ಹಾಂ ಮಿಷಿನ್ ಕತ್ತಿ 2-3 ಕತ್ತಿ ಹಾಳಾತಂడి ಅದೇ అయితే ಪಾದಿ ಬತ್ತಿನ ಅಣ್ಣೊಂದು ದುಂಬುಡು ದಿಂಚ ಅಂದಿತ್ತು ಎಂಕಲ್ ತಗೊಂಡಿತ್ತ ದುಂಬೆ ಎಂಕಲ್ ಅಲ್ಪ ದುಂಬೆ ಎಂಕಲ್ ಮಂಜಿನ ಡಿತ್ತ ಬದೋಳಿಗೆ ಅಟ್ಟೆ ಬಂದು ಪೇಸಿತ್ತ ಅವಲಿತ್ತ ಎಂಕಲ್ ಮಂಜಾಡಿಯಾ ಅವಾಗ ಇಂಚಿನ ನಮ್ಮದು ಬರೋಂದಿತ್ತೇರ ಅವಳು ಅಲ್ಪ ಜಾಸ್ತಿ ಸಾಂದಾಗ ಮಸ್ತ್ ಅಂತಿದ್ದೆ ಅದೇ ಅವರಡ್ಡೆ ಬುಜಿ ಮೂಜಿ ಕತ್ತಿ ಹಾಳಾತಿಂಡು ಮಿಷಿನ್ ಪಾಡಿ ಬರ್ತೀನಿ ನೆರ್ತಿದಾರಿಗೆ ಪಾಡಿ ಬರ್ತೀನಿ ನಾನು ಕೊರಿಪೆ ಸಾಂದಾಗ ತೋಡು ಸಾಂದಾಗ ಮಿಷ ಹಾಕೊಂಡು ಮೋಟರ್ ಸಾಂಗ್ ಕೊನ್ನ ಜಾರಿ ಪತ್ತಿನ ಬರ್ತಿದ್ದೆ ಕುಂಟು ಡಿಫರೆನ್ಸ್ ಉಪ್ಪುನದು ಇಂಚಿನ ಮೂಳೆ ಬತ್ತಿಂಡು ಪತ್ತಿಜಿ ಮೂಳೆ ಬತ್ತಿಂಡು ಕೂಡಿ ಮಾತ್ರ ಇತ್ತೆ ಬಾರ್ದು ಮುಂದೆ ಬತ್ತೆ ಮೂಜಿ ಕತ್ತಿ ಮೂಜಿ ಪಂಜಾಗಿ ಕತ್ತಿ ಅವಂಡೆ ಪತ್ತಿನ పోనాక కత్తి లగడి ನೀರು ಕಲ್ಲು ಏತ್ ಸಮಯ ಬರ್ಕೊಂಡು 3 ತಿಂಗಳು ಬರ್ಕೊಂಡು ಬೊಕ್ಕ ಬೇತ ವಾಡದೆ ಒಂಜಿ ಕಲ್ಲಿಗೆ ರೇಟ್ ಏತುಂಡು ಒಂದು ಸಾವಿರ ಉಂಡು ಅದೇ ಒಂಜಿ ಕಲ್ಲಿಗೆ ಬೇತ ಇಂಜಿನ ಖರ್ಚು ಬರ್ಕೊಂಡು ಬತ್ತಂಡ ನೆಟ್ ಕಲ್ಲು ಮಾತ್ರ ಅದೇ ఒక రింబాడు పోపనా పోపనా మయ్యాడి మయ్యాడి దొడ్డాలి అయితే బక్కరా అయితే బత్తన పోయి కార్ బత్తన పోయి ఎదురున్నా కాదు బత్తన పోయి పోయి బల్నే అవు బప్పే బల్నే ఇర్నంచి ಒಂಜಿ ಬಾಬು ಒಂಡಿಗೆ ಇಲ್ಲ ರಾಕಲ್ಲ ಆ ಬಾಬೆ ಮಣ್ಣಾಡಿ ಪಂಡು ದೊಡ್ಡ ಕನೆಕ್ಟಿದ್ದಾರೆ ಕೊರಿಯದ ಪಂಡು ದೊಡ್ಡ ಮೂಲೆ ಉಳ್ಳೆ
ಮೇ ಬದು ಉಳ್ಳೇರ ಅದು ಸರಿ ಅವೆ ಅವೆ ಅವಾಗ ತುಯ್ಯರತ್ತ ಕತ್ತೇರಿ ಸಾನೆದಾರು ಆರ್ನ ಜೀವನ ಎಂಚ ನಡಪ ಒಂದುಲ್ಲೇರು ಎತ್ತು ಆರ್ನ ಫ್ಯಾಮಿಲಿ ಡೀಟೇಲ್ಸ್ ಎದ್ದು ಜೋಕುಲು ದಾದ ಮಾಲ್ತೊಂದುಲ್ಲೇರು ಒಳ್ಳೆ ಮಾತ ಪೋವೊಂದುಲ್ಲೇರು ಪಂಡದು ತೊಕ್ಕೋಟದಾರಿಗೆ ಯಾರು ಪಟ್ಟು ಎಂಕಲ್ನ ಇಡಮೊಟ್ಟೆ ಎತ್ತದಿರ್ತುಲೆ ಎಂಕಲ್ನ ಊರು ಎಂಚಿ ನಮ್ಮ ಹೊಸಂಗಡಿ ಸೈಡ್ ಕಾಸರಗೋಡು ನಿಯರ್ ಅಂಚಿ ಡಿಸ್ಟ್ರಿಕ್ಟ್ ಉಪ್ಪುನಂಚಿನ ಊರು ಮೊರತ್ತನೆ ಪಂಡದು ಅಡೆಮುಟ್ಟ ಬೈದೇರು ಪಂಡಾಗ ಎಂಕ್ಲ ಒಂಜಿ ಖುಷಿ ಎಂಕ್ಲೆಗ್ಲ ಆವಲಿ ಗ್ರೇಟ್ ಈ ಒಂಜಿ ಟೈಮ್ ಉಡ್ಲ ಅವೇನೊಂಜಿ ಮುಂದುವರಿಸೊಂದು ಪೋಂದುಲ್ಲ ಹೇಳತ್ತೆ ಆ ಕುಲ ಕಸಬು ಅಕಲ್ನದನ ಬಟ್ ಏನು ಮುಂದುವರಿಸೊಂದು ಪೋಂದುಲ್ಲ ಅವು ಖುಷಿ ನಂಗೆ ಇನ್ನು ನಮ್ಮಂಜಿ ಸಪೋರ್ಟ್ ಮಲ್ತದೆ ನಮ್ಮಂಜಿ ಚಾನಲ್ ಪಾಡೊಂದುಲ್ಲ ಆತೆ ವಿಷಯದ ಪನ್ಪಿನ್ ಬಂದಾಗ ನಮ್ಮ ಊರ್ಡು ಏರಲ್ಲ ಈ ನಮ್ಮ ಬೀಡಿ ಕಟ್ಟು ನಕಲು ಇತ್ತಿರದ್ನಾಂಡ ಏರಾಂಡ್ಲ ಇತ್ತಿರದ್ನಾಂಡ ಅಕ್ಕ ಕತ್ತರಿ ಸಾನೆ ಅಂಚಿನ ತದಲ್ಲ ಸಾನೆ ಮಲ್ಪುಣ ಇತ್ತಂದ ಆಯ್ನಾತ್ ಇಂಚಿನಕ್ಲೆಗೆ ಸಪೋರ್ಟ್ ಮಲ್ಪಲೆ ಅಂಚ ಪಂಡದ ಮಿಷಿನ್ಸ್ಗೆ ಪೋಚಿಂದ ಪನ್ಪಿನತ್ತು ಬಟ್ ಇಂಚಿನಕ್ಲೆಲ್ಲ ಚೂರು ಒಂಜಿ ಸಪೋರ್ಟ್ ಮಲ್ಪಲೆ ಅಕ್ಲೆ ಇಲ್ಲಿಲ್ಲಡೆ ಬರ್ತದೆ ನಮಗೆ ಒಂಜಿ ಮಲ್ಪುನಾಗ ಒಂಜಿ ನಮ್ಮ ದಾದಾನ ಒಂಜಿ ದಾದಾನ ಒಂಜಿ ಹೆಲ್ಪ್ ಅಕ್ಲೆಗೆ ಮಲ್ಪಲೆ ಅಂಚಿನ ಒಂಜಿ ಸಪೋರ್ಟ್ ನಿಕಲ್ನ ಉಪ್ಪಡನ ನನಗೆ ಏನೊಂದುಲ್ಲೆ ಅವಾಗ ಈ ವಿಡಿಯೋನು ಏನು ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಆತನಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯು